ಹೋಂಡಾದ ಸಿಟಿ ಬತ್ತಿ ಬೊಕ್ಕ ಈ ಗಾಡಿಗೆ ಡಿಮಾಂಡ್ ಕಮ್ಮಿ ಆಂಡ್ ಬಿಕಾಸ್ ದಾಯೇನು ಪಂಡ ಮೈನ್ ರೀಸನ್ ಬರ್ತದೆ MPF ಇಂಜಿನ್ ಒಟ್ಟಿಗೆ ಬರ್ತದೆ 1998 ಬಂದಾಗನೆ ಇನ್ ಕೇಸ್ ಸ್ಟಾರ್ ರೇಟಿಂಗ್ ಇತ್ತು ಬಂಡ ಈ ಗಾಡಿ 100% 5 ಸ್ಟಾರ್ ರೇಟಿಂಗ್ ಆಪ್ಟ್ ಆಯ್ನ ಅಂಚಿನ ಗಾಡಿ ಸಿಲಿಂಡರ್ ದಾದ ಡಿಫರೆನ್ಸ್ ಅಂದ್ ಪಂಡ ಮಸ್ತ್ ಕೂಲ್ ಆದಿಪ್ಪು ಇಂಜಿನ ಪಂಡ ಜಾಸ್ತಿ ವೈಬ್ರೇಷನ್ ಇಪ್ಪುಜಿ 4 ಸಿಲಿಂಡರ್ ಒಂಜಿ ಈಕ್ವಲ್ ಮಾಲ್ತು ಕೊರ್ದಿಪ್ಪೇರು ಪ್ರತಿಯೊಂದು ಸಿಲಿಂಡರ್ಗಳ ಪವರ್ನ ಈಕ್ವಲ್ ಮಾಲ್ತು ಕೊರ್ದಿಪ್ಪೇರು ಸೊ ಈ ಗಾಡಿದ ಇಂಜಿನ್ ಸ್ಪೆಸಿಫಿಕೇಶನ್ ದಾದ ಪಂಡ ಒಂದು 1298 cc ಕವ ಇದನ್ನ ಸ್ಟೇರಿಂಗ್ ಅಪಗ ಬರೋದಿತ್ತ ಗಾಡಿ ಲೈಟ್ ಬರೋಣತೆ ಒಂಚೂರು ಮಲ್ಲ ಸ್ಟೇರಿಂಗ್ ಬರೋದಿತ್ತ ಇತ್ತದ ಲೆಕ್ಕ ಬಜಿ ಕಿನ್ನೆ ಆತುಲೆ ಚೂರು ಮಲ್ಲ ಸ್ಟೇರಿಂಗ್ ಬರೋದಿತ್ತಂದ್ರೆ ಸೊ ಗಾಡಿ ಏತ್ ತಗ್ಗಾಂಡ್ ಆತು ಕೊನೆಯರ ಕಂಫರ್ಟೇಬಲ್ ಆಪುನ ಹೈಟ್ ಐನಾತು ಬೀಜರ ಸ್ಟಾರ್ಟ್ ಆಪುನ ಸೊ ಒಂದು ಮಸ್ತ್ ತಗ್ಗತೆ ಅಪಗ ಪುರ ನ್ಯಾಚುರಲ್ ಎಸ್ಪಿರೇಟೆಡ್ ಇಂಜಿನ್ ಟರ್ಬೋ ಗಿರ್ಬೋ ಪುರ ದಾಲೆಜ್ಜಿ ಬಂಡ ಒಂಜಿ ಆಲ್ಟೋದ ಟ್ರೈನ್ ಶಾಪ್ ಇತ್ತು ಒಂಜಿ 5000 ಇತ್ತು ಬಂಡ ದೆಕ್ಕೊಂಜಿ 7 to 8000 ಬೋಕ ಆತು ಸಕ್ಸಸ್ಫುಲ್ ಆದಿತ್ತನ ಗಾಡಿ ಸಡನ್ ಆದ್ ದಾಯ ಉಂತುಲು ಬ್ರೋ ಒಂದು